ಒಂದು ಅಲಂಕಾರದ ಏನೇ ಪುದರ್? ಕದ್ರಿಮುಡಿ. ರಕ್ಷಿತ್ ಸ್ವಾಮಿ ಪೂಜೆದ ಐಟಮ್ ತೆಕ್ಕೊಂದಿಲ್ಲ. ಫಸ್ಟ್ ರಾಜ ಅವ್ರದ್ದು ಲೈಟಿಂಗ್ ಲೈಟ್ ವಿಜಯ ರಾಘವೇಂದ್ರ ಬಹದ್ದೂರ್ ಅದೇ ಅಂಚಿದ ಪಿರಿ ಇಂಚಿನ ಬತ್ತೀರ ಮೇ. ಮದಾಂಧ, ದುಷ್ಟ, ದುರುಳ, ವಾಸುಕಿಯನ್ನು ಹಿಡಿಯಲು ರಾಕ್ಷಸರು ಬೇಕಾಯಿತು. ಮಂದರ ಪರ್ವತವನ್ನು ಎರಡಾಡಲು ದಾನವರು ಬೇಕಾಯಿತು. ಕ್ಷೀರಸಾಗರವನ್ನು ಕರೆಯಲು ದೈತ್ಯರು ಬೇಕಾಯಿತು. ಹ್ಮ್? ಅಮೃತ ಕುಡಿಯಲು ಮಾತ್ರ ನಾವು ಅರ್ಹರಲ್ಲವೋ? ನನಗೀಗ ಅಮೃತವನ್ನು ಕೊಟ್ಟರೆ ಸರಿ, ಇಲ್ಲದಿದ್ದರೆ ಈ ದೇವಲೋಕವನ್ನೇ ನಾಶ ಮಾಡಿಬಿಡುತ್ತೇನೆ. ನಿಲ್ಲು. ಮೊದಲು ನಿನ್ನ ಪ್ರಾಣವನ್ನು ಉಳಿಸಿಕೊ, ಆನಂತರ ದೇವಲೋಕದ ಮಾತನಾಡು. ಯಾರದು ಮನೆಯಲ್ಲಿ ನಿಂತು ಈ ಮಹಿಷಿಯ ಪ್ರಾಣದ ವಿಷಯ ಮಾತನಾಡುತ್ತಿರುವುದು? ಧೈರ್ಯವಿದ್ದರೆ ಎದುರಿಗೆ ಬಾ. ನಾರಾಯಣ ನಾರಾಯಣ. ಸ್ವಾಮಿ ಶರಣಂ. ಇನ್ನಿತ ವ್ಲಾಗ್ ಬರ್ತದೆ. ನಮ್ಮ ಮಹಾಪೂಜೆ 2025ರ ಎಲ್ಲೆ ನಮ್ಮ ಶಿಬಿರ ಮಜೂರು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ವರಿತ ಶ್ರೀ ಅಯ್ಯಪ್ಪ ಭಕ್ತವರಿಂದ ಸುನಿಲ್ ಸ್ವಾಮಿ ವರಂದುಲ್ಲೇರು. ಸೊ ಎಲ್ಲ ಪೂಜೆ ಇನಿ ಕ್ಲೀನಿಂಗ್ ಬರೋ ಕೆಲಸ ನಡ್ತೊಂದುಂಡು. ಇದೇದ ಕ್ಲೀನಿಂಗ್ ಆಂಡ್ ಆಲ್ಮೋಸ್ಟ್ ಉಲಾಯ್ದ ಇತ್ತ ಕ್ಲೀನಿಂಗ್ ಮಂತೊಂದುಲ್ಲೇರು. ತುಕ ಐಯರ್ ಪೂರ ಉಲ್ಲೇರು ಉಲ್ಲೇಡು. ಉಲ್ಲೇರು ಕ್ಲೀನಿಂಗ್ ಜಿತೇಶ್ ಸ್ವಾಮಿ ಪಕ್ಕ ದಿನೇಶ್ ಸ್ವಾಮಿ, ದಿನೇಶ್ ಸ್ವಾಮಿ ವೈಫ್ ಪೂರ ಕೆಂಪು ಕೆಂಪು ಕೇಸರಿ ಕೇಸರಿ ಉಲ್ಲೇರು. ಸುಶಾಂತ್ ಸ್ವಾಮಿ ನಾಲ್ಕು ವರ್ಷದ ಒಕ್ಕ ಬ್ಯಾಕ್ ಟು ಪೆವಿಲಿಯನ್ ಬೈದೇರಿ. ಇನಿ I ಕಂಚ ಪೂರ ಇನಿ ಕೆಲಸ ಅರ್ನನೆ ದೇಕ್ಕನ ಹೋಗ್ತಾನೆ ಒಂದಾಳ ಹೊತ್ತಡು. ಕಲ್ಲದಲ್ಲಿ ಫಳ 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 ಅನ್ನೋ. ಹಾಂ, ಇಂಡೆ ಇದೆ ಪಾತಿರ್ಲಿ ಇಲ್ಲ ದುಬಾಯ್ದು. ಏ ಪಾತಿರ್ಲಿ ಸುಶಾಂತ್ ಸ್ವಾಮಿ ಆನಿನ ಈಗ ಸ್ಟಾರ್ಟಿಂಗ್ ಓಪನ್. ಇದು ನಮ್ಮ ವಿಷ್ಣುಮೂರ್ತಿ ದೇವಸ್ಥಾನ. ಏರು ಒಂದು ನಮ್ಮ ವಿಷ್ಣುಮೂರ್ತಿ ದೇವಸ್ಥಾನ ಮಜೂರು ದುಂಬದ ಒಳಗಡೆ ತೂದು ಪಾರೆ. ಓಪನ್ ಅದೇ ಹೇಳಿ ಏರ ಮಾರೆ. ಸೊ ಸ್ವಾಮಿಲೆ, ಸ್ವಾಮಿ ಶರಣ. ಮುಲ್ತಾ ಡೆಕೋರೇಷನ್ ಸ್ಟಾರ್ಟ್ ಆಗ್ತದೆ. ನಮ್ಮ ಎಲ್ಲೆಲ್ಲ ಸಂತ ಸ್ವಾಮಿನಿ ನೆಟ್ಟು ಬಿಡ್ತೀವಿ ಸೌಖ್ಯದ ಅಂತೆ. ಏರು ತುಲೆ ವಿಡಿಯೋ ಕಾಲ್ ಓಯ್ ತುಲೆ ಅರೆ ಮೋನ್ ಅವರು ಮಾಡ್ಬೋದು. ಹುಷಾರು ಹುಷಾರು ಬಂದಿನ ಸ್ವಾಮಿ ಆರ್ ತೂಪಿನಿ ನಾನು. ಭಯಂಕರ ಕೆಲಸ ಅರ್ನ. ಹಾಂ, ಭಯಂಕರ ಕೆಲಸ. ಪ್ರಸಾದ್ ಸ್ವಾಮಿ, ಸ್ವಾಮಿ ಸ್ವಾಮಿ ನಮಸ್ತೆ ಮಲ್ಲೆ. ಈ ವರ್ಷದ ಡೆಕೋರೇಷನ್ ಏ ಒಂದು ಈ ಸರ್ತಿ ನೆತ್ತೇನು ಪುದರಿ? ಕಲಶ ಸೈಡ್, ಕಲಶ ಸೆಟ್ಟಿಂಗ್. ನಮ್ಮ ಕಲಶ ಅತ್ತು ಕಲಶ. ಈ ಸತಿ ನಮ್ಮ ಹೊಸದ ಕನ್ಯಾಸ್ವಾಮಿ ಯಾರ ಪುದರಿನೇ ಸ್ವಾಮಿನ ಧನುಷ್ ಸ್ವಾಮಿ ಬೊಕ್ಕ ವಿಕೆ ಸ್ವಾಮಿ. ವಿಕೆ ಸ್ವಾಮಿ ಪೋಯಿನ ಸತಿ ಇತ್ತಾರೆ ಅಂದ ಐಟ್ ವಿಡಿಯೋ ವಿಡಿಯೋ ಇತ್ತೇರು ಇತ್ತೇರು ಈರು ಇತ್ತೇರು ಇತ್ತೇರು. ಸ್ವಾಮಿ ಏತು ವರ್ಷದ ಬೊಕ್ಕ ಬಣ್ಣ ಈರು ಮೂಜಿ ವರ್ಷದ ಬೊಕ್ಕ ಅದೇ ಎಂಚ ಆಪುಂಡು ಮೂಜಿ ವರ್ಷದ ಬೊಕ್ಕ ನಾನಿ ಮೂಜಿ ವರ್ಷ ಪಾಡ್ತಿದ್ದೆ ಇಂಚೇನೆ ಇದು ಒಂದು ಏನಂತಾರೆ ಐಗು ಕುಡ್ದು ಹೋಯ್ಚಿ ದಿನ ಗಲಿಗೆ ಹೋಯ್ಚಿ. ಈ ಸತಿ ಇದನ್ನ ಅಂಚ ಮಾಡ್ತಾರೆ ಅದೇ ಬರ್ತಿರ್ಲಿ. ನನ್ನ ಸ್ವಾಮಿ ಯಾರು ಅವ್ರನ್ನ ಉಂಟು ಅರ್ನ ಎಂಕಾಲ ಪೋಯ್ ಸತ್ತಿದ ಬೆಂಕಲ ಗುಲ್ಲ ಫ್ರೈ ಗುಲ್ಲ ಏನೋ ಗುಲ್ಲ ಸುಖಸ್ವಾಮಿನ ಅಂದು ಆರು ಎಲ್ಬರ್ ಆರು ಎಲ್ಬರ್ ಈರತ್ತು ಗುಲ್ಲ. ಇತ್ತ ಇಂಚ ಉಂಡು ನನ್ನ ಲಾಸ್ಟಿಗೆ ಫೈನಲ್ ಟಚ್ ಏನು ಬೊಕ್ಕ ವೀಡಿಯೋ ಬರ್ಕೊಂಡು ಇಂಚ. ಹುಷಾರಿದ್ದೀರಲ್ಲ ಒಂದು ಪಾಡ್ದೆ ಅಲ್ಲ ಸೀಲ್. ಏನು ಸೀಲ್ ಪಾಡ್ನೆ? ಏನು ಸೀಲ್ದ ಕೆಲಸ ಇರ್ನ ಉಸಿರು ಬಂದಟ್ಲ ಸೀಲ್ ಪಾಡ್ತಾರೆ. ಹುಷಾರಿದ್ದೀರಲ್ಲ ಬೇರೆ ಮಾಡಿದೆ ಕಲೆಕ್ಷನ್. ಸ್ವಾಮಿ ಶರಣಂ. ಕಲಶ ಅಲಂಕಾರ ನಮ್ಮ ಎಲ್ಲದ ಪೂಜೆದ. ಸೊ ಕಲಶ ಅಲಂಕಾರದ ಪಿರವುದ ಕೆಲಸ ಏತುಂಡು ಏನೊಬ್ಬರು ಒಂದೊಂದು ತೂಲೆ. ಏತ್ ಗಂಟೆ ಕುಲ್ದಾರೆ ಸೋಮಯ್ಯ ಸ್ವಾಮಿ? ಏತ್ ಗಂಟೆ ಕುಲ್ದಾರೆ ಕಡೆ ನೆಕ್ ಒಂದು ಸ್ಟಾರ್ಟ್ ಒಂದು ಪರಿಣಾಮ 10 ಗಂಟೆ ಶುರು ಬಂದೆ ನಾನು. ಏತು ಪೊರ್ತು ನೆಕ್ ಒಂಜಿ ಮಿನಿಮಮ್ ಏತು ಪೊರ್ತಾವ ಒಂದು ಒಂದು ಅಮ್ಮ ಡೆಕೋರೇಷನ್ ಇದ್ದ ಕಲಶ ಅಲಂಕಾರ 2 ಗಂಟೆ ರಾತ್ರಿ నువ్వు ಹೈಯೆಸ್ಟ್ ಪನ್ನ ಒಂದೇ ಅಲಂಕಾರ ಒಂದು ಹಾಕು ನನ್ನದು ಗೆತೊಂದು ಜಾಸ್ತಿ ಟೈಮ್ ಗೆತೊಂದು ಅಲಂಕಾರ ಪೂತೆಟ್ಟು ಉಂದೇನೆ ಹತ್ತು ಬೇತುಂಡೆ ನೆಟ್ ಹಾಂ ಉಂಡೆ ಯಾವ್ದು ನೆಟ್ಟು ಉಂದೆ ನಂದು ಇತ್ತು ಹೈಯೆಸ್ಟ್. ನಮ್ಮ ಇದು ಕಾಂಡಿಡ್ದು ನೈಟ್ ಮುಟ್ಟ ನಮ್ಮ ಮುಲ್ತ ಮುಲ್ತ ಇಡ ಮುಟ್ಟದ ಈಗಿನ ಮಧ್ಯ ಫಸ್ಟ್ ಟೈಮ್ ಮತ್ತೆ ಮಧ್ಯಾಹ್ನ ಪಕ್ಕನೆ ಮಾಡ್ಕೊಳೋದು ನಾವು. ಹಾಂ ಹಾಂ ಆ ತೋಚರಿ ಎಂಕ ಎಂಚ ಝೂಮ್ ಮಾಡ್ಬೋಡ ಪುಣ್ ಮಾರ. ಹಾಂ ಐತ ಬರ್ಲೆ. ಹಾಂ ಬೇಗ ಆಪುಣ ಒಂದು ಪನ್ಪಿನ ಆರ್ ಎಕ್ಸ್ಪೀರಿಯನ್ಸ್ ಪರ್ಸನ್ ಅದೇ ಅಲ್ಲ. ಆರ್ ಬಾಯ್ಡ್ ಕತ್ತಿದಿ ಒಂದೇರಿ. ಅಂಚ ಅಂಚ ಅವಲೆ ಕೊಡೋರು ಲೇಟ್ ಆಗಿ ಬಂದ್ತೀನಿ ನೀರು ಜಪ ಬೇಗ ಮುಗಿಯೋಣದೆ ದುರ್ಗಸ್ವಾಮಿ ಮೇನ್ ಅವೇನೆ. ಹಾಂ ಇದ್ದಾರೆ ಬನ್ನಿ ಇದ್ದಾರೆ ಬನ್ನಿ. ಹಾಂ ಓ ಅಂದ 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 ಅವು ಲಾಯ್ಕಂಡಿ ಅವು ಇರ್ನಾದ ಮಿತ್ತ ಸೆಟಪ್ಪು ಬಾಯ್ ಭಯಂಕರ ಆತಂడి ಅವು. ಹಾಂ ಈರ್ ಟ್ಯಾಲೆಂಟ್ ಒಂದು ಓಲ್ದಿತ್ತಿ ನಾವು ಇರ್ನ ಓಲಿತ್ತಿ ನಾವು ಟ್ಯಾಲೆಂಟ್ ಇದೊಂದು ಕಂಪ್ಲೀಟ್ ಆದ ಜೊತೆ. ಹಾಂ ಅಂಚೆ ಮೆರ್ನಲ್ಲ ಒಂಜಿ ಟ್ಯಾಲೆಂಟ್ ತುಲಗೆ ಚಾವನ್ ಪುನಃ. ಹಾಂ ಶಾಸ್ತಾ ಅದ ಅಲಂಕಾರ ಜವಾಬ್ದಾರಿ ರಕ್ತಿ ಸ್ವಾಮಿ ಬೊಕ್ಕ ಇರ್ಲ ಬರ್ಬೇರ ಇರ್ಲ ಬರ್ಬೇರ. ಓಯ್ ನನ್ನದು ಜವಣಿಯರು ಮೊಗಲ್ಪುರ ಯಾಪ ಮಾಡ್ರೆ. ಹಾಂ ಏರು ಏ ರೈಟ್ ನೆಕ್ಸ್ಟ್ ನನ್ನ ನೆಕ್ಸ್ಟ್ the ಕನ್ನಿ ಸ್ವಾಮಿ ಏರು ಕನ್ನಿ ಸ್ವಾಮಿ ನೆಕ್ಸ್ಟ್ the ಆರು ಆಡ್ತೀರ ಆರು ಒಂಜಿ ಆ ಟೈಮ್ ಎಂಚೆತ್ತಿರ ಮೀಸ ಒಂದುಲಗೆ ಚಿರ ಇವಾಗ ಹೆಲಿಕಾಪ್ಟರ್ ಬೋಡುವನ ಇತ್ತಿರ ಮಾರೆ. ಹೌದು ಸೋಮೇಶ ಹೋಯ್ ದಾಲ ಹೊಡ್ತೀವಿ ಆರು ಹೊಡಿ ಬಲ್ಪುನಿ. ನಮ್ಮ ಎಲ್ಲ ಮಾಪೂಜೆತ ಪೂರ ರೆಡಿ ಆವೊಂದುಂಡು. ಮೊಗಲ್ಪುರ ಇತ್ತೆ ಯಾವ ಎಕರ್ದಿಂಚಿ ಯಾನ್ ವರಿ ಎತ್ತೀನಿ ಅಲ್ಲೇ ಯಾವ ವರಿ ಎತ್ತೀನಿ ಇತ್ತೆ ಪೂರ ಮೊಗಲ್ನ ಇತ್ತೆ ಬರ್ತದೆ ಒಂದು ಎದಕ ಒಡಿಯೆ ಓಯ್ ಬೊಕ್ಕಲೆ ಮೇರು ಮೇರು ಜ್ವರ ಬಂದು ರಡ್ಡು ವಾರ ದಿಂಚಿ ಬಂದಿಲ್ಲ ಬೆಚ್ಚನೆ ಓಯ್ ಒಂದು ಪೂರ ಅದು ಕಟ್ ಮಾಡಿ ಅದು ಕಟ್ ಮಾಡಿ ಅಲ್ಲೇ ಮೇರು ಮೀದು ರೆಡಿ ಆಗ್ತಾರೆ. ನಮ್ಮ ಜಿತೇಸ್ವಾಮಿ ಇಂಥ ಭಯದ ಎಂಕಲ್ನ ಪಲಾರದ ಖರ್ಚಿಲ್ಲ ಈನ ಇತ್ತಂಡಲ್ಲ ಮೇರು ಪೂರ ಇಕ್ಲ ಮರ್ದು ಬರ್ಪೆ ಪೂಕಿಗೆ ಸೌಂಡ್ ಪಂದೆ ವಾಸನೆ ಪಂದೆ ಪೂರ ಅಲ್ಲಿ ಮೇರು ಮೇಯ್ನ್ ಓಯ್ ಜಸ್ಟ್ ಲ್ಯಾಂಡ್ ಆಯ್ತು ಮಾತ್ರ ಇದು ತುಲೆ ಮ್ಯಾಜಿಕ್ ತುಲೆ ಕೈಟ್ ದಾಲಜ್ಜಿ ಒಂಜಿ ಒಯ್ತೆ ತುಲೆ ಮೂತುಲೆ ಕೂಲಿ ಇಜ್ಜಿ ತುಲೆ ತುಲೆಗೆ ಮ್ಯಾಜಿಕ್ ಇತ್ತ ತುಲೆ ಕೂಲಿ ಪೂಡು ತುಲೆ ತುಲೆ ನಿಂತುಲೆ ತುಲೆ ಕೂಲಿ ಇಟ್ಟು ತುಲೆ ಇದನ್ನೇ ಕೂಲಿ ನೆನಗೆಪ್ಪೆ ನೆನಗೆಪ್ಪೆ ತುಲೆ ತುಲೆ. ಸ್ವಾಮಿ ಶರಣಮಯ್ಯಪ್ಪ, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. ரெண்டாம் படிக்கு திங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. மூணாம் படிக்கு தெங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. அஞ்சாம் படிக்கு தெங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ. ஆறாம் படிக்கு தெங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. ஏழாம் படிக்கு தெங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. எட்டாம் படிக்கு திங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. பதினொன்றாம் படிக்கு திங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. பதினெட்டாம் படிக்கு திங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. பதிமூணாம் படிக்கு திங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. பதினாலாம் படிக்கு செங்காய் ஒடிக்குது சுவாமி சரணமையப்பா, ಶಬರಿಗಿರಿ ಶಾಸ್ತಾವೇ ಶರಣಮಯ್ಯಪ್ಪ. பதினஞ்சாம் படிக்கு செங்காய் ஒடிக்குது சுவாமி சரணமையப்பா, ശബരിഗിരി ശാസ്താവേ ശരണമയ്യപ്പ. பதினேழாம் படிட்டு தெங்காய் ശബരിഗിരി ശാസ്താവേ ശരണമയ്യപ്പ. பதினெட்டாம் படிட்டு தெங்காய் உரைத்தது சுவாமி சரணமையப்பா, ശബരിഗിരി ശാസ്താവേ ശരണമയ്യപ്പ. സ്വാമി ശരണമയ്യപ്പ, ശബരിഗിരി ശാസ്താവേ ശരണമയ്യപ്പ. സ്വാമി ശരണമയ്യപ്പ, ശബരിഗിരി ശാസ്താവേ ശരണമയ്യപ്പ. ಶಿವ ಶಿವಸ್ವಾಮಿನ ಕೈ ಚಳಕಾಡು ಮೂಡುವತ್ತಿನ ಏನು ನೆತ್ತ ಹಾಂ ಏನು ಒಂದು ಅಲಂಕಾರದ ಏನು ಪೂಜಾರ್ ಕದ್ರಿಮುಡಿ ಕೋಲದ ಲೆಕ್ಕ ಆ ಕಾನ್ಸೆಪ್ಟ್ ಅದೇ. ದೇವ್ರ ಮೆಟ್ಲು ಬರ್ಬೋದು ಅದೇ. ಪೂಜೆ ಆದಿತ್ತು ಆಲ್ಮೋಸ್ಟ್ ಈತ ರೆಡಿ ಆಯ್ತು. ಒಂದು ಫಿನಿಶಿಂಗ್ ಇದ್ದ ಇರಾನೆತ್ತ ಫಿನಿಶಿಂಗ್ ಅಡ್ಡಾಂಡಿ ವರ್ಕ್ ಕೊಡುವಂತ ಕಳೆ ಬರ್ತನೆ ಈಗ ವರ್ಕ್. ಸ್ವಾಮಿ ಶರಣಂ. ಕಂಡದ ಸುಲ್ಮೆಲು ಮಾತ್ರ ತೂಪಿನ ಬೆಲೆಗಳ ಇನ್ನು ಈ ಪೂಜೆ ಅಂಚ ಕಾಣದ ಪೂಜೆದ ತಯಾರಿ ನಡೆದೊಂದುಂಡು. ರಕ್ಷಿತ್ ಸ್ವಾಮಿ ಪೂಜೆದ ಐಟಮ್ ತೆಕ್ಕೊಂದಿಲ್ಲೇರು. ಬಾಕಿದ ಪೂರ ಪೂಜೆದ ಸಾಮಾನು ಪೂರ ಬಸವರದ್ನಿರ್ಲೇರು ತೂವೊಂದಿಲ್ಲ. ರಡ್ಡ್ ಸ್ವಾಮಿನ ದಾದ ಬಾಕಿದ ಕೆಲಸ ಪೂರ ನಡೆದೊಂದುಂಡಿತ್ತು. ಫೈನಲ್ ಪೂರ ಬಂದ್ ಹಾಪುಣತೆ. ಅದೇ ಕೋಡೆ ಮುಲ್ಪಲೆ ಬಂಡೆ ಸೋತುದಿ ಸೋತುದಿ ಬರೋಡಿಂದು ಅದಕ್ಕೆ ಬಂಡೆ. ಒಂಜಿ ಪಿಜಾಯ್ ಹಾಕದ ಔಟ್ ಹಾಕಿನ ಬರ್ಲಿಲ್ಲ ಒಂಜಿ ಬ್ಯಾಟ್ಸ್ಮನ್ ಟಿಪ್ ವಿಕೆಟ್. ಅದು ಅವತ್ತೇ ಎರಡನೇ ಬಾತರ ಮರಡಿ ಬಂಡೆ ಪರ್ಸನಲ್ ಮಸ್ತ್ ಪ್ರಾಬ್ಲಮ್ ಉಂಟು ಯಾನಿ ಸರ್ ಮಾಡ ಮಾಡು ಅಯ್ಯ ಪೆಂಡೆ ಮಾಡ್ತು. ಒಂದೇ ಪರ್ಸನಲ್ಲಿ ಮ್ಯಾಚ್ ಇದೆ ನನಗೆ ಹಿರೇಗೆ ಇನಿ ಗೊತ್ತಾಯ್ ನಾನು. ಅದು ಯಾರು ನನ್ನ ಪರ್ಸನಲ್ ಏನ ಪ್ರಾಬ್ಲಮ್ ಯಾರೆಲ್ಲ ಬೇರೆ ಅದರ ಅಲ್ಲ ಬುಡದಿ ಬಂದಿರಲ್ಲ ಯಾರ ಹೆಜ್ಜೆ ಬೇರೆ ಪರ್ಸನಲ್ ಪ್ರಾಬ್ಲಮ್. ಓಯ್ ಸ್ವಾಮಿ. ತಂದೆ ಸ್ವಾಮಿ ತಿನ್ನಿ. ಸ್ವಾಮಿ ಎಂಜಾದನ್ ಪಲಾರ ಯಾನ್ ದಿನ ಎಂಜಾದನ್ ಎಂಜಾದನ್ ದಾದೆ ಸೇಮಿಗೆ ನೀರು ದಾದೆ ಮಲ್ದಿನ ಮಲ್ಲಿ ಸಜ್ಜಿಗೆನೆ. ಹಾ ಪಲ್ಲೆ ಟೊಮೆಟೊ ಒನ್ ಪೇರಿತ್ತೆ ಅವು ತಿಪ್ಪುನ. ನೀರುಳ್ಳಿ ಪಾಡ್ದು ಒಗ್ಗರಣೆ ಕೊಡೋಡು, ಸಜ್ಜಿಗೆ ಪಾಡೋದು. ಸಜ್ಜಿ ತೂರು ನೀರು ಪಾಡ್ನು, ಸಜ್ಜಿಗೆ ಪಾಡ್ನು. ಸಜ್ಜಿ ನೀನು ಕಲಪುನು. ಜುಯ್ಯ ಬೊಕ್ಕ ಮೈ ಕಲದ ಬಿಡ್ತೀನಿ. ಚಾಲ ಯಾನೆ ಬಂದ್ರೆ ಚಾ ಎಂಚ ಸ್ವಾಮಿ ಶರಣಂ. ಇಂತ ನಮ್ಮ ಪೊಂದುಲ್ಲ ನಮ್ಮ ಗೋಡ ಅನ್ಕದೆ ಲೈಟ್ ಕಂಡ್ರೆ ಲೈಟ್ ಕಂಡ್ರೆ ಈಗ ಬಾರ್ ಲೈಟ್ ಒಂಜಿ ಪೆಂಡಿಂಗ್ ಬರೀತು, ಬಾಕಿದ ಆಲ್ಮೋಸ್ಟ್ ಪೂರ ಆತಂಡು. ಕೋಡೆ ಆತು ಹೈಯೆಸ್ಟ್ ಇತ್ತೆ ಅವು ಅವಾರ್ಡ್ ಇಂಚ ಪೂರ ಕೊರ್ಪಿನಂಡ ಇರೆಗೆ ಓಟು ನೆಟ್ ಪ್ರಮ ನಾವು ಎಂಕೆ ಬರ್ಪುಂಡು ಇರೆಗೆ ಐಡ್ದ ಡೌಟ್ ಹೆಚ್ಚು ಚಾನ್ಸ್ ಅದೇ. ಚಾನ್ಸ್ ಚಾನ್ಸ್ 80% ಬೊಕ್ಕ 20% ಬೇತೆ ಪೋ 80% ಇರ್ನ ಇರೆ ಐಟ್ ಅದೇ ತಿಕ್ ಬರೆದಿತ್ತೇರು ಸನ್ಮಾನ ಉಂಡಿಗೆ. ಏತ ಒಂದು ಪೂರ ಪೂಜೆ ಪೂರ ಆಯ್ನ ಬೊಕ್ಕ ಬಯ್ಯದ ಬರ್ತ. ಈ ಸನ್ಮಾನ ಉಂಡು ಅದು ಕವರ್ ಕಂಡ್ರೆ ಪೋತಿತ್ತು. ಆಯ್ತಾ ಅವ ಅರೆ ತಿಕ್ಕೊಂದು ಇಜ್ಜ ಅಂದಿತ್ತ ಉಡುಪಿ ಹೋಗ್ತಿರ ಅಂದ ಮಲ್ಲ ಕವರ್ ಅದು ಕಿಂಜಾಡು ರಾಬುಜಿ. ಆರ್ಲ ದಿನೇಶ್ ಸ್ವಾಮಿಲ ಹಾ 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 ಇರ್ನ ಪಾಲ್ ಮಾಡ ವರ್ಷಲ ಕೊರೊಂದು ಉಪ್ಪೇರು ದಿಕ್ಕುನು ಹ್ಮ್ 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 ಸತಿ ಲೆಂಕ ದಿಕ್ಕುನು ಚಾನ್ಸ್ ಉಂಟು ಪಂಡ ಏರ್ ಎಡ್ಡೆ ಬೇಲೆ ನಂದು ಆಗಲೆ ಕತೆ ಅಂಚೆ ಇದು ಪೂದು ಪಾರ್ಲ ಆ, ಪೋಯಿ ವರ್ಷದ ಇರಕ್ಕೆ ತಿಕ್ಕುದು ನಾನು ನಾಲ್ಕು ವರ್ಷ ದಿಂಚಿ ಇತ್ತೆ ಇರವು ಬೇತೆ ಎರೆಗ್ಲ ದಾಯಿಗ ಪೋಂದು ಇಜ್ಜವು. ಅದೇ ಪಂಡ ಎಂಕ ಅಂಚೆನೆ ಮುನ್ ಬಂಡಾಪುಜಿ. ಮಂದ ಒಂದು ಪೋಡದು ಏನಂದ್ರೆ ಇತ್ತೆ ತುಲೆ ಮುಗುಲ್ ಎತ್ತೆರೆ ನಿಜನಿತ ಒಂದು ಪೂರ ಕ್ಲೀನ್ ಮಲ್ತಿತ್ತು ಬೇರೆ. ಒಂದು ಕಜಾಪುರ ಬತ್ತದ ಪೂರ ಒಂದು ಕ್ಲೀನ್ ಮಲ್ಪ ಒಂದು ಮಂತದ್ದು ಅಡೆಗೆ ಅದೇ. ಇತ್ತು ದಾಲ ಬೇಲೆ ಜಿರೆಂಕ್ ಒಂದು ಅಂಡಲಕ್ಕೆ ತಂದು ಓ ಒಂದು ತೋಟ ಪುಂಜ ಅದು ಪುಂಜ ತೋಟ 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 ಅಂಡಲ ಎಂಕ್ ಎಂಕ್ ಒಟ್ರಾಸಿ ಬೇಲೆ ಬಂತು. ಬೇಲೆ ಮಂತೊಂದು ಪೋಡದೆ. ಎಂಕಿತ ಅಡೆ ಕರ್ನಾನಿ ಮುಟ್ಟ ಪೋರ ಈಗ ಹಾ ಆಂಡಲ ಎಂಕ್ ಇಂಚ ಕುಲ್ಲು ನಿಂತಿದ್ದ ಮಂಡೆ ಹೆಚ್ಚಾಗ್ತದೆ. ಅಂತ ಕುಲೊಂದು ಅಡಿಮುಟ್ಟ ಕುಲೊಂದು ಪೋಡದೆ ಇತ್ತೆ. ಓಯ್ ಅವೇ ಎಂಕ ಅವ ಹಾಕ್ತದೆ ಇಂಚ ಕುಲೊಂದು ಪೋಪಿ ನೀರಿಗೆ ಆಪುಜಿ. ದುಂಬುಟ್ಟು ಇಂಚಿಲ್ಲ ಮೊದಲೇ ಗೊತ್ತುಂಡು ಆತ ಬೇಲೆ ಅಂತ. ಬೇಲೆ ಮಂತದ್ದು ಇತ್ತೆ ಬೇಲೆ ಮಂತು ಮಂತದ್ದು ಈ ರೀತಿ ಇಂಚ ಜೀವ ಪನ ಸಬುರ ಅರೆಗೆ ಅವೇ ಕಾರಣ ಅದೇ. ಮೇನ್ ಅವು ನಮ್ಮ ಯಾ ಫುಡ್ಲ ಫುಡ್ಲ ಒಂತೆ ತಿನ್ಪಿ ಜಾಸ್ತಿ ತಿಂದ್ರೆ ಒಂತೆ ತಿನ್ಪಿ ಇತ್ತೆಲ್ಲ ಸರಳ ಜೀವನ ಟೋಟಲಿ ಮಂತಿನ ಮಲ್ದಿನ ಬೇಲೆ ಬರುಂಟತ್ತೆ ಅವು ಅಂಚಿನ ಬೇಲೆ ಅಂಚಾದ ಸಪುರಾತಿ. ಎದ್ದು ಸೀಟ್ ಪಜ್ಜಿ ಸ್ವಾಮಿ ಬಕ್ಕ ಸುಶಾಂತ್ ಸ್ವಾಮಿ ಎಲ್ಲಾರು ಸ್ವಾಮಿ ಶರಣ ಸ್ವಾಮಿ ಕೊರಗಜ್ಜ ಎಲ್ಲ ಇರ್ತದೆ ಅವು ಲೈಕ್ ಅದು ಡಿಸ್ಪ್ಲೇ ಅವು ಇಟ್ಟು ಫೋನ್ ಸೆಟ್ಟಿಂಗ್ ಅತ್ತತ್ತೆ ಅವು ಒಂದು ಗೂಗಲ್ ಡೌನ್ಲೋಡ್. ಹಾ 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 ಅವಿನಾಶ್ ಸ್ವಾಮಿ, ಅವಿನಾಶ್ ಸ್ವಾಮಿಗೆ ಓಯ್ ಈರೋಜ್ ಅವಿನಾಶ್ ಸ್ವಾಮಿಗೆ. ಓಯ್ ಮುಂತಲೆ ಮುಂತಲೆ ಅವಿನಾಶ್ ಸ್ವಾಮಿಗೆ ಇವ್ರು ಓಲ್ಲರಿ ಅವು ಮರಾಠ. ಅವು ಮರ ಒಂದು ಗೆಪ್ಪುಗನ. ಅವಿನಾಶ್ ಸ್ವಾಮಿ ಓ ಮುಂತಲೆ ಓಯ್ ಓ ಅವಿನಾಶ್ ಸ್ವಾಮಿ ಮೂಲ್ತುಲೆ ಇವ್ರು ಓಲ್ಲರಿ. ಏನಂತ ಯಾರು ಅವ್ರು ಏನೋ ಅನ್ಪುನಿ. ಅತ್ತೆ ಓಯ್ ಏನಂತ ತರ ಅವಿನೇ ಆಪರೇಷನ್ ಅಲ್ಪ ಆರೆ ದುಮ್ಮು ಗೋ ಡಾಕ್ಟರ್ ಅದಿತ್ತೆ. ಏರೆ ಒಂದೇ. ಇನಿಲಿತ್ತ ಕಾಂಡೆ ಓಲ್ಲ ಇತ್ತು ನಂಚ ಪೆತ್ತದ ಪುರ. ಕೈ ಪಾಡ್ದು ಒಂದು ಕಂಟಿ ತುಪ್ಪಿನ ಹುಷಾರ. ಆರೆ ಕೆಲವು ಬೋರಿಂಗ್ ಲೋಪೇಜ್ ಪಾತೇರು ಆರೆ ಒಂಜಿ ಸ್ಪೆಷಲಿಸ್ಟ್ ಆರ್ ಡಾಕ್ಟರ್. ಅರ್ನ ಕೇರ್ಲಿ ಇಜ್ಜರು ಅದೇ ಅಂಚ. ನೆಟ ಪೂರ ಒಂದು ಏರ್ ಒಂದು ಎರಡಲ್ಲ ಅರೇನೆ. ಅರೇನೆ ಪೂರ. ಹ್ಮ್ ಹ್ಮ್ ಮರಣ ಒಂದಕ್ಕೆ ಪೂರ ಬಳ್ಳಾರಿ ಪೂರ ಪೋದ ಬೈದೆ ಹ್ಮ್ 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 ಅಲ್ಲಿ ಮಾತ್ರ ತಿಕ್ಕಿದ್ದಾರೆ. ಅರೆ ಪಂಡ ಕೈ ಬೇನೆ ಆಯ್ತು ಕೆಲವು ಗುರು ಅದಿತ್ತು ಕೈ ಇತ್ತು. ಕೈಟ್. ಅರೆ ಕೈ ಅವು ಬೇನೆ. ಪೆತ್ತ ಬೊಕ್ಕ ಸಪ್ಟಿ ಕಾಂಡ ಅಂಚ. ಆರು ಭಯಂಕರ ಆರು ಇತ್ತ ಆರು ಕೈತಲ್ ಬತ್ತಿ ಆರು ಒಂಜಿ ಗೋಪ್ರೇಮಿ ಬೊಕ ಆರು ಪೆತ್ತದ ಒಂದು ಪೂರ ಐತಲ್ ಒಂದು ಮನ್ಪಿರ ಆರು ಕೈತಲ್ ಬತ್ತಿ ಕುಡ್ಲೆಕ ನಮಕ್ ಸುರುಕ್ ಬರ್ಪಿನಿ ಅಂಬಿ ಮೂರಿ ಆತೊಂಜಿ ಆರು ಬೇಲೆ ಅಂಬಿ ಮುರಿ ಬನ್ನ ಗೊತ್ತ ಮೇರೆ ಹಾ ಮೇರೆ ಬರ್ತೇವೆ ಅದು ನಮ್ಮ ಆರು ಕಾಪಡು ಇತ್ತಿರಲ್ಲ ನಮಕ್ ಮೂರು ಸುರು ಆಪಣ ಅಂಬಿ ಮೂರಿ ಅಂಚ ಪಂಡ ಆರು ಒಲ್ಲ ಅಂಚ ಪೋದು. ಅಂಚ ಹಾ ಸ್ಪೆಷಲಿಸ್ಟ್. ಅಂಚ. ಐತೆ ಒಂದು ನೋಡ್ಲಿ ಏನೇ ಏನೇನು ಅವು ಪಿರೋಡ್ ಬಂತು ಅಂದ್ರೆ ಅವು ಅಂದೆ ಒಂದು ಎನ್ನ ಕಾರ್ಲ ಅಣ್ಣನ ಕಾರ್ಲ ಇಂಚಿದ್ರೆ ವೈರ್ ಉಂಡಿಲ್ಲ. ಆ can ಉಂಟತಿಲ್ಲ ಇಡೆ can ಒಂದು ವಜ್ರ ಸ್ವಾಮಿಗೆ ತೊನ್ನದೆ ಅಂದೆ. ಹಾನಿ ಹಾ ಪೋಯ್ಸರ್ತಿ ಒಂದೇ ತಾನೆ ನಮ್ಮ ಮಕರ ಸಂಕ್ರಾಂತಿ. ಮಕರ ಸಂಕ್ರಾಂತಿ. ಆನಿ ಅದೇ ಒಂದಾಯ್ನಿ ಗಾಡಿ ಪೂಜೆ ಅಂದ ಆನಿ ಆನಿ ಬಯ್ಯ ಬರ್ಸ ಜೋರು ಜೋರ್ ಬರ್ಸ. ಆಯ್ತಾ ಆಯ್ತಾ ಪಾರ್ಟಿ ಮಾತ್ರ ಅಲ್ಲ ಫುಲ್ ಬೈತ ಜನ. ಜಿಂಜಿ ಹೇಳ್ತಾ ಇರಿ ಸ್ವಾಮಿ ಎಲ್ಲ ಬೈದ. ಆನಿ ನಮ್ಮ ಪೊಯ್ ಮಾಲೆಡು ತೂದು ಗೊತ್ತು ಬೇಲೆ ಒಂದು ಬೇಲೆ ಆಗ್ತದೆ. ಒಕ್ಕೆಲು ಇವು ತಿಂಗಳ ಐನಿ ಓಕೆ ಫೆಬ್ರವರಿ ಏನು ತಾರೀಕು ಹುಚ್ಚೆ ಕಟ್ಟಬಾರ್ದು. ಪುಚ್ಚ ಕಟ್ಟಬಾರ್ದು ಪಜ್ಜು ಸ್ವಾಮಿ ಪ್ರಸನ್ನ ಸ್ವಾಮಿ ಇರ್ಲಿ. ಕೆಂಪು ಇದು ಹೊಳೆ ಬೇಡ. ಓಯ್ ಪೋಯಿನವರ ನಮ್ಮ ಅವಲಿತ್ತ ಅವಲಿತ್ತ ಪೋಯಿನ ಅವಲು ಪೋಯಿನವ ಗಡಿಯೆ ಪೋಯ್ ವರ್ಷದ ಎಡ್ಡಿ. ಅವಳು ಆ ಟೆಂಪೋದ ಇಟ್ಟೆ. ಆ ಮೂ ಟೆಂಪೋ ಅವಳು. ಟೆಂಪೋ ನಮ್ಮ ಅವಳು ಒಂದು ಬರ ಒಂದು ಪಾಡ ಇತ್ತು. ಹಾ. ಇದು ನಾವು ನಿನ್ನೆ ಸ್ಟೇಜ್ ಹಾಕಿದ್ವಲ್ಲ, ಸ್ಪೀಕರ್ ಅದರ ಕೆಳಗೆ ಒಂದು ಸ್ವಿಚ್ ಬೋರ್ಡ್ ಎಲ್ಲ Speaker ಉಂಟದೆ. ಸ್ಪೀಕರ್ ಉಂಟು, ಸ್ಪೀಕರ್. ಒಂದು ಲೈಟ್ ಲೈಟ್ ಲೈಟ್. ಹಾ. ಗುಡ್ಡದ ನಾಯ. ಅಂದು ಅತ್ತ ಅವು ಅವಳು ಇತ್ತಿನತ್ತು. ಅವು ಅವೇ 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 ಎತ್ತೀನಿ. ಸೇಮ್ ಅವಳು ಆ ಪೋಯಿ ವರ್ಷ ಎತ್ತಿನದೇ. ಅವು ಅಪ್ಪೇನೆ ಕುಡಂಜಿ ಸೇಮ್. ಕಪ್ಪುದ. ಹ್ಮ್ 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 ಅಂದೆ. ಅವು ಕರ್ಲೆ ಪಪ್ಪ ಪಟ. ಅವು ಮಲ್ಲ ನಾಯಿ ಬನ್ನಿ. ಅತ್ತ ಅತ್ತ ಕುದ್ ಕಿಂಜ ಕಿಂಜ ಮಲ್ಲನೇ ಗೊತ್ತು ಕಿಂಜ ಅದ ಒಂದು ಒಂದೇ ನಂದು ಪೋಯಿ ವರ್ಷ ನಮ್ಮ ಅವಳು ತೂತೀನಿ. ಹಾ, ಒಂದೇ ಒಂದೇ. ಒಂದೇ ಒಂದೇ ಒಂದೇ. ಮಾತೊಂಜಿ 1 ಸೆಂಟಿಮೀಟರ್ ಮಲ್ಲ ಅದು. ಇಜ್ಜಿ ದಾಲ ಬಲೆ ಬಲೆ. ಸರಿ ಬಾ, ಸರಿ ಬಾ. ಒಂದು. ವೆಜ್ಜ ವೆಜ್ಜ. ಒಂದು ಏರ್ ತುಲಿ ನಮಸ್ಕಾರ ಬ್ರೋ ಅನ್ಕೊಂಡು ಮಾರಿ. ಅಲ್ಲ ಹೈಕ್ ಬಾರಿ ಖುಷಿ. ಇರೇನ್ ತೂವನ ವೆಂಜಿ. ಏನನ ಎರಡು ದಿನ ತೂತಿದ್ದೆ. ಹಾ ಅಂಚ. ಬಂದಾಗ ಬಾರಿ ಖುಷಿ ಓಪನ್. ಮೆತ್ತ ಪುದರ್. ಅವು ಬ್ರೋ. ಬ್ರೋ. ಹಾ. ಬ್ರೋ ಬಾಯ್ ಬ್ರೋ ಬ್ರೋ. ಒಂದು ಬ್ರೋ, ಒಂದು ಚೆರಿ. ಚೆರಿ. ಅವು ಜಿಮ್ಮಿ. ಒಂದು ಅಲ್ಲೇ ದುಮ್ಮುದಾವಲ್ಲ. ಹಾ ಹಾ. ಒಂದು ದುಮ್ಮುದ ಅರ್ನ ಬೆಲ್ಟ್ ಒಂದು. ಬ್ರೋ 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 ಅವು ಫೋಟೋ ಮಾತ್ರ ಸೂಪರ್ ಇದೆ ಫಸ್ಟ್ ಒಂದು ಬ್ಯಾಕ್ ಗ್ರೌಂಡ್. ಸೇಮಿಗೆ ಸೇಮಿಗೆ ಬೊಕ್ಕ. ಈರೆ ಮಂದಿನತೆ ಸ್ವಾಮಿ. ಸೇಮಿಗೆ. ಇನಿ ಇನಿ ಯಾರೇ ಬ್ರೋ ಸೇವೆ ಅರ್ನಾನೆ. ಒಂದು ಸೇಮಿಗೆ ಆಗುಲಿರ ಸೀರೆ ಏನ್ ಮಾಡ್ತೀನಿ. ಎಂಬ ರವೆ. ಈ ಜಂಜ ಆಗುದು. ಮೀನು ಪೂರ ಮಲ್ಪುಜತೆ ಎಂಕುಲು ನಡಿತ ಮಲೆ ಪಡ್ಲೆ ತಿನ್ಪು ಮೀನು ಪೂರ ಮಲ್ಪುಜ ಆಲ್ ಕಣ್ ತಿನ್ಪೊಲ್ ಪಾರ್ ಸ್ವಲ್ಪ ಇದೇ ಇಡ ತಿನ್ಪೊಲ್ ಯಾನೆ ಮಲ್ತು ಕೊಡ್ತು ಇತ್ತಂದು ಮೂಡೆ ಮರಣೆ. ಆ ಮೊರನಿ. ಮೂಡೆ ಗಮದ ಇರ್ತದೆ. ಗಟ್ಟಿ ಗಟ್ಟಿ ಆಗ್ತದೆ. ಮೂಡೆ ಅಜ್ಜಿ ಒಂಜಿ ಫುಲ್ ಸಾಫ್ಟ್ ಆಗ್ತದೆ, ಒಂಜಿ ಗಟ್ಟಿ ಅಜ್ಜಿ. ಸಾಫ್ಟ್ ಆಗ್ತೀನಿ ಇನ್ನು ಏನು ನಾನು ತಿಂದ ಗಟ್ಟಿ ಆಗ್ತೀನಿ ತಿನ್ಪಿದ್ದೆ ಅಂತ ಕಾಂಡೆ ತಿಂತೀನಿ ಕಾಂಡೆ ತಿಂತೀನಿ ಅವ್ಳು ಗಟ್ಟಿ. ಬ್ರೋ. ಬ್ರೋ ಬನ್ನಿ. ಸರಿ ಕಣೆ, ಬನ್ನಿ. ಸರಿ ಬಾ. ಸರಿ ಮಲೆ ಫೋನ್ ಆಗ ಮಲ್ತು. ಮುಂದೇನೆ ಬುದಾರು. ಸರಿ ಬಾ. ಓ, ಚಿನ್ನಿ. ಚಿನ್ನಿ. ಚಿನ್ನಿ ಚಿನ್ನಿ ಆ, ಅಲ್ಲ. ಗಿರೀಶ ಸ್ವಾಮಿ ಇರೋದಕ್ಕೆ. ಚಿನ್ನಿ. ಚಿನ್ನಿ ಇಂದಾ. ಪಟ್ಟೈತಿ ಪಟ್ಟೈತಿ ಬನ್ನಿ. ಶುದ್ಧ ಶುದ್ಧ. ಅವು ಅವೇ ಗೊತ್ತಿನ ನಿಕ್ ಒಂಚೂರು. ಅಗ್ಗಿನ ಅಯ್ಯೋ ಅಗ್ಗಿನಿ ಅಯ್ಯೋ ಛೇ ಅಲೆ. ಇಜ್ಜಿ ಮೆಲ್ಲನ ಒಳಗೆ ಜೋರಿಗೆ ಹಾಕಿರು. ಅಂಜಿ. ನಂಜೆ. ಸಾಕಿ. ಐಕಂಡಲ್ಲ ನಂಜಿ ಪುರ ಉಂಡು ನಮ್ಮ ಲೆಕ್ಕನೆ. ನಮ್ಮ ಇಜ್ಜಿ. ಒಂಜೆ ಅಪ್ಪ ನಮ್ಮ ಐಟಮ್ ಕೂಡ. ಅವಿತ ಒಂಜೆ ಅಪ್ಪ. ನನಗೊಬ್ಬನು ಅರ್ಧರೆ ಹೋಗ್ತುಲಿಗೆ ಚಡ್ಡಿ ಹೋಗ್ತುಲಿ. ಬಲೆ ಬೇ ಬಲೆ ಬೇ ಬಲೆ. ಬರ್ಬಾರ ಚಾಬರ ಯಾರು ಬರ. ಅಲ್ಲ ಇದು ಕೂಡ ಬಾರ. ಉಂಟಲ್ಲ ಉಂಟಲ್ಲ. ಒಂದೇ ಒಂದೇ ಒಂದು ದಾದ ಅಯ್ಯೋ ಬಾತಿರ್ಲಿ ತುಳು ದಾದ ಏನವೆ? ಮಂಡೆ ಏನವೆ? ಮಂಡೆ. ಇತ್ತೆ ಒಂದು ಗೇಪ್ಲೆ ಅಂಚಿದ ಅಂಚಿದ ಪಿರಿ ಇಂಚಿದ ಬಾತಿರ್ ಮೇ ನಿಕ್ಕಿ ಬರ್ಚಿ ನೆಟ್ಟ ಬರಂದು ಮೋನೆ ಮೋನೆ ಸೋಜಿ ನೈಕ್ ಯಾನೇದಲ್ಲ ಬರಂದು ಅಲ್ಲ ಬರ್ತನ್ ಕೂಡ ಬರ್ತನ್. ಕೂಡ ಬಾರ ಬರ್ತದೆ. ಅವು ಎನ್ನ ಕಾರಲ್ಲ ಅಣ್ಣನ ಕಾರ. ಅದು ಎನ್ನಲ್ಲ ಅಂಚೇನೆ ಒಂದು ತೂವನಗ ನಾಯ್ದ ಕುಕ್ಕರ್ ಲೆಕ್ಕ ಇಜ್ಜೆ. ನಾಯಿದಾನೆ ಕುಕ್ಕರ್. ಯಾವ ಪೆರುಗುಡಿ ಕ್ರಾಸ್ ಜರ್ಮನ್ ದವು ಅವು ಜರ್ಮನ್ the. ನೆಕ್ ಫುಡ್ ಹೋಲ್ತದ ಅಲ್ಪ. ಐಕ್ ಫುಡ್ ಒಂದು ಪೂರ ಇಜ್ಜಿ ಅವು ಈ ಪಾಂತೆ ಪೂರ ಪತ್ತು ತಿಂತು ಅವು ತೂನಗ ತೂಲಗೆ ರಪ್ಪ ಕೂಕುರ್ದ ಲೆಕ್ಕ ಇಜ್ಜ. ಅಂದಿ. ಓಯ್ ಲಕ್ಷ್ಮಿ ಕಾರ್ ದಾಡಿ ಬರ್ರಿ. ಕಾರ್ ಪತ್ತು ನೀವು ಕಾರ್ ದಾಡಿ ಪೂರ ಕೇಶವನ, ನೀವು ಅದು ತೊಟ್ಲು ತಗೊಂಡೋಗಿಲ್ವಾ? ಅಗ್ಗಿನ ಅವು ಹಗ್ಗಿನತ್ತಿ ಅವನ ಹಕ್ಕುನು. ಒಂಜಿ ಕಾರ್ ಇಂಚ ಉಂಡ. ಅವು ಕಿನ್ನಿ. ಐತ ಕಾರ್ ತುಲೆಗೆ ಪಿರ ಉಡ್ದು ಎದುರ್ದ ಕಾರ್ ಉದ್ದ ಅವು ಇಂಚ ಆತು. ಹೌದು ಹೌದು. ಅದೇ ಎದುರ್ದ ಕಾರ್ ಉದ್ದ ಇಂಚ ಆತು. ನಾವು ನಮ್ಮ ಪಿರಾದ ಶೋಕ. ಅದು ಏನನ ಇದನ್ನ ಅಡಿಗೆ ಬಿಡಿಗೆ ತಲೆ ಬೂರ್ದಿದೆ. ಹೊರಗಡೆ ಇದೆ. ಅಡಿ ಪುಲ್ಲ ಅಜ್ಜನ. ಇರುವನ್ನ ಇಷ್ಟೇ ಅಲ್ಲ ಇರ್ನಡಿಗೆ ಹೋಗು. ಅತ್ತು ನಾಯಿಲೆಗ್ ನಾಯಿಲು ಟಯರ್ ಪೂರ ಪಡ್ಕ ಇಪ್ಪದೆ ಅವು ಕುಡಂಜಿ ನಾಯಿಗೆ ಸಿಗ್ನಲ್ ಕೊರ್ಪಿಂಗೆ. ಅದೊಂದು ಅತ್ತಿ ಅಂದ್. ಇರೇ ಜಾಸ್ತಿ ಗೊತ್ತು ಮಾರ ನಾಯಿ ಬುಚ್ಚಲ್ಲ ಹೋಗಿ. ಅತ್ತಿ. ದಾದೆ ಸಿಗ್ನಲ್ ಕೊರ್ಪಿನಿ. ನಾಯಿ ಪಡ್ಕ ಇಪ್ಪಲತ್ತೆ ಗಾಡಿಗೆ ಹೋಯ್ಕ್ಲಾ ಇತ್ತೆ ಅವು ಪೋದು ಕುಡಂಜಿ ಕುಂತವನು ಇತ್ತೆ ಈ ಕಾ ಲಾರಿಗೆ ಪಡ್ಕ ಇತ್ತು ಒಂದು ಉಂತಾಡೆ ಪೋದು ಇತ್ತ ಅಲ್ಪ ಉಂತಾಡು ಅದಾಗ ಅವು ಮೂಸುಂ ಬರ್ತದೆ ತುಲೆ ಪಡ್ಕ ಇಪ್ಪಡ್ದು ಪಡ ಆ ಒಂದು ಎಂಕಲ್ನ ಸಂತಂದ ಕುಟುಂಬ ಕುಟುಂಬ ಒಂಜಿ. ಕುಟುಂಬ ಒಂಜಾರೆಗ್. ಅಂಜಿ ಅವು ಕೂಡ ಬರ್ಪುಂಡು ಅವುಲು ಪಡ್ಕ ಇಪ್ಪುಂಡು ಕೂಡ ಮೂಲಕ ಅಂತದ್ದು ಒಂದು ಮೂಸು ಆ ಒಂದು ಎಂಕಲ್ನ ಲಿಂಕ್. ಅಡೆ ಕನೆಕ್ಷನ್ ತಿಕ್ಕು. ಇತ್ತೆ ಈರ್ ಪನ್ನೆ ವಿಷಯ ನಾಯಿಲೆ ಗೊತ್ತುಂಡ. ನಾಯಿಲೆ ನನ ಬಂದ ನಲ್ಲ ಇದ ಮಟ್ಟ ಬಂತಿದ್ದಿಲ್ಲ. ಅದು ಆರಂಚ ಪಾತ್ರ ಇರ ಗೊತ್ತಾವಣದ ನಾಯಿಲ್ ಬಿಡ ಪಾತ್ರನ. ದುಂಬುಡು ನಿಂತಿಲ್ಲ. ಅದು ಒಂದು ವಿಷಯ ಪಂತಿಜಿ ನಾಯಿಲ್ಲ ಇದ ಮುಟ್ಟಲ್ಲ ನನ್ನ ನೋಡು ಕರ್ನಾಟಕ ತಲುಪಲ್ಲ ನಮ್ಮ ಬೊಬ್ಬು ಸ್ವಾಮಿ ದಿಂಚಿ ಮೊಗಲ ಪಂಚಸ್ವಾಮಿ ಪ್ರಸನ್ನ ಸ್ವಾಮಿನ ಗೋಡ ಅಂತಲೇ ಇದು ಎಂಕುಲು ಶಿಬಿರಗು ಇನ್ನು ಪೂಜೆಗೆ ಕೆಲವು ಐಟಮ್ ಕಂಡ್ರೆ ಬೈದ ಇದು ಒಂದು ರಡ್ಡು ಒಂದು ಸೋಮಯ್ಯ ಸ್ವಾಮಿಗೆ. ಓ. ಒಂದು. ಅವು ಪಿರೋದು ದಿಪ್ಪುಲಿ ಪಿರೋದು ಕಪ್ಪುದ ಹಾಂ ಹಾಂ. ಒಂದೇ ಇಂಚಿನೇ ಮಲ್ಲ ಉಂಡು ಅವು ಮಿದ್ಲೆಡು ಗುರುಸ್ವಾಮಿ ಕುಲ್ಲಾರೆ ನೆಟ್ಟು ಸೋಮಯ್ಯ ಸ್ವಾಮಿ ಐಟ್ ದಿನೇಶ್ ಸ್ವಾಮಿ ಇಂಚಿದ ಜಿತೇಶ್ ಸ್ವಾಮಿ. ಜಿತೇ ಸ್ವಾಮಿಗೆ ಅವು ಸೇಮ್ ಸೇಮ್ ಅಂಚೆನೆ. ನಮ್ಮ ಶಿಬಿರ ಸ್ಪೆಷಲ್ ಸ್ವಾಮಿನ ಕ್ಲಿಯರ್. ಗುರುಸ್ವಾಮಿಗೆ ಅವು ಅಕಲೆ ಮೂಲ ಉಂಡು ಅಲ್ಲಿ. ಹೌದು ಒಂದು ಉಲಾಡ್ದಿದ್ದಾರಾ ಒಂದು ಪಿಲ್ಲ ಒಂದು ಜನ ಪಿದ ಇಂಟ್ರಿ. ಅಲ್ಲ ಓಯ್ ಅಲ್ಲದೆ ಒಂದು ಇನಿ ಸುಧೀರ್ ಸ್ವಾಮಿನ ತೊಟ್ಟಿಲ್ದು ಬ್ಯಾಡ್ರಿ ಒಂದು ಸುಧೀರ್ ಸ್ವಾಮಿಗೆ ಮರ್ತದ ಕುಲ್ಲ ನನಗೆ ಕಾರ್ ಪೂರ ಇಂಚ ಕಟ್ಟದ ಇಂಚ ಆಡ್ತದೆ. ಲೆಕ್ಕ ಬಾರ್ರೆ. ಮೆರವಣಿಗೆ ಉಂಡೆ. ಮೆರವಣಿಗೆ ಇರ್ಬಾರ್ದು. ಅರೆ ನೀನಿ ಏತ್ ಏತ್ ದಿನಕ್ಕೆ ತೊಟ್ಟಿಲ್ದು ಬಾರ್ದು? 13ನೇ ದಿನ 14ನೇ ದಿನ. ಅಂದಿ ಇತ್ತೊಂಚೂರು ಕಣ್ಣು ಬಿಡ್ಕೊಳ್ಳದೆ ಆ ಕಣ್ಣು ಸುರುಕಿ ಅವು ನಾಯಿನ ಕುಕ್ಕುರತೆ ಲೇಟ್ ಕಣ್ಣು ಬಿಡ್ಪಿನಿ. ನಾಲ್ ನಾಲ್ ಉಂಡದೆ. ಅಂದ್ ಒಂದು ಭೀಮೆ ಅರ್ಜುನೆ ಅಭಿಮನ್ಯು ಒಂದು ಮಹಾಲಕ್ಷ್ಮಿ ನಮ್ಮ ಕಟ್ಟಿ. ಕಣ್ಣು ಬರೋದು ಮಾತ್ರ. ಅವು ಜೈದಿನಿ ಇತ್ತೆ ಕೋಡೆ ರಾತ್ರಿ ಆಟೋ ಬತ್ತುಂಡು ಇದು ಹೋಲಿ. ಒಂದು ವಿಜಯ ರಾಜೇಂದ್ರ ಬಹದ್ದೂರ್. ವಿಜಯ ರಾಘವೇಂದ್ರ ಅದಕ್ಕೆ ವಿಜಯ ರಾಘವೇಂದ್ರ ವಿಜಯ ರಾಘವೇಂದ್ರ ಅತೆ. ವಿಜಯ ರಾಜೇಂದ್ರ ಬಹದ್ದೂರಿ. ಆರ ನಿಟ್ಟಲ್ ಸಾರ್. ಸಾರ್ನ ಕಿರೀಟದಲ್ಲ ಇಜ್ಜ ಇಟ್ಟು. ಅಲ್ಲಿ ಒಂದು ಒಂದು ಆರು ದುಂಬು ಲೈಟಿಂಗ್ ಮಲ್ತೊಂದಿತ್ತೇರು ವಿಜಯ ರಾಘವೇಂದ್ರ ಬಹದ್ದೂರ್ ಪೂರ ಬುರ್ದು ಗೊತ್ತಿಲ್ಲ ಮೈ ಅರ್ಥಲೆ. ಪೂರ ಆಂಟಿಕ್ ಪೀಸ್ಲ ಉಂಡದೆ. ಆರು ದುಂಬು ಫಸ್ಟ್ ರಾಜ ಅವ್ರ ದುಂಬು ಲೈಟಿಂಗ್ ಲೈಟ್ ವಿಜಯ ರಾಘವೇಂದ್ರ ಬಹದ್ದೂರ್ ಅತೆ ಬೊಕ್ಕ ಆರ ನಾಗವಲ್ಲಿನ ಫ್ರೆಂಡ್ಶಿಪ್ ಆಗಿ ಬೊಕ್ಕ ಅಡಿಗೆ ರಾಜ ಆಯ್ತು. ರಾಜ. ಲೈಟಿಂಗ್ ಇತ್ತೀರ ವಿಜಯ ರಾಘವೇಂದ್ರ ಬಹದ್ದೂರ್. ಪಚ್ಚು ಸಾವಿನ ನಿವಾಸ. ದಾಯಾದಿ ಬಂಧುಗಳ ಇನ್ನು ಎಂಕಲ್ನ 24ನೇ ವರ್ಷದ ಮಹಾಪೂಜೆ. Video video.